ಗೊತ್ತು ಕೆಲವರಿಗೆ ಗೊತ್ತೇ ಉಪ್ಪು ಹಿಡನ್ ಟ್ಯಾಲೆಂಟ್ಸ್ ಮಸ್ತ್ ಉಪ್ಪುಂಡು ಸೊ ಅಕ್ಕಲ ಅವೇನು ನಾಡೊಂದು ಪೋಯಿರ್ನಾಡ ಓಲ ರೀಚಾರ ಮುಂಚೆ ಜೀವನ ಒಂದೇ ವಿಷಯ ತುಪ್ಪುಂಡು ಕಲ್ತಿನ ಏನೇ ಮಾರ್ಕ್ ದೆತ್ತೊಂದು ಪೋದು ಇದು ನಮ್ಮ ಒಂದು ಐಟಿ ಕಂಪನಿ ಕಾರ್ಪೊರೇಟ್ ಜಾಬ್ ಇದಾದ ನೆಮ್ಮದಿ ಉಂಟು ಅಟ್ಲೀಸ್ಟ್ ದಾಲೇಜ್ ಆಸ್ ಅ ಆರ್ಟಿಸ್ಟ್ ಲೈಫ್ ಉಡ್ಲ ಇಂಗಲ್ ಕುಂಕುನು ಅವ್ನು ಪೊಲಿಟಿಕ್ಸ್ ಉಂಡು ಅವ್ನು ಇಂದುಂಡು ನಥಿಂಗ್ ಪೂರ ಕಡೆಟ್ಲ ಉಂಟು 5 ಲಕ್ಷ ಸಂಬಳದಿತ್ತು ನಮ್ಜಿತ್ತು ಒಂಜಿ ಐಟಂ ಪ್ರಾಡಕ್ಟ್ ಇಲ್ಲ ನೆಮ್ಮದಿರಲ್ಲ ನಂದಾಯ ಪಂಪಿತ್ತು ಊರು ನೆಮ್ಮದಿ ನಿದ್ರೆ ಇಜ್ಜಿ ಸರಿ ಕಟ್ಟಡ ಅವು ಇಜ್ಜಿ ಮುಳಿ ಇಜ್ಜಿ ದಾಳ ಇಜ್ಜಿ ಒಂಜಿ ಅಂಗಡಿ ಇಟ್ಬೋದು ಕಟ್ಟ ತುಮನಾರಡಕ್ಕೆ ಇಲ್ಲೇ ಮಾಮ ನಮ್ಮದಿ ಇಲ್ಲ ಮಾಮಿಲೆ ಅರ್ಪನ್ ಬೇರೆ ಇಂತು ದಾಳ ಇಜ್ಜಿ ಯಾನ್ ಬಯ್ಯ ಬೇರೆ ಅರ್ಪೆ ಹೋಗ್ಬೆ ನೀ ಕಟಿಂಗ್ ಪಾಡ್ವೆ ಉಗ್ಗ ಒಂಪೆ ಜೆಪ್ಪೆ ಅಡೆ ಕಾಣ್ ಏನೇ ಮದ ಸೊ ಅವೇ ಅದೇ ಲೈಫ್ ಬೋಡಿಗೆ ನಾವು ಗೊತ್ತಾಗ್ಬೋದು ತಂಡಿ ನಮ್ಮ ಕಾಸು ಪ್ರೊಫೆಷನ್ ನಮಕ್ ಅಂತಸ್ತು ಇಂಚ ನಮ್ಮ ನಾಡೋದು ಪೋನಾಗ ನಮಕ್ ಅವು ಮಾತ್ರ ನಮಕ್ ಆಮೇಲೆ ಫೋಕಸ್ ಮಾಡಿದ್ರೆ ನಮ್ಮ ಐತ ಉಲೈ ಹೋಗತ್ತ ಆ ಚಕ್ರವ್ಯೂಹದ ಇದು ಅಪ್ಪಾಗ ನಮಗ್ ಗೊತ್ತಾಗ ನಮ್ಮ ಇನ್ನೊಂದು ಆಗೋದು ನಾ ಚಕ್ರವ್ಯೂಹದಲ್ಲಿ ಪೋನೆ ಟೈಮ್ ಓಕೆ ಹಿಂಗ್ ತಿಕ್ಕೋನು ಬಂದು ಹಿಂಗ್ ಅಲ್ಪ ಏನಪ್ಪ ಅದನ್ನು ತಿಕ್ಕೋನು ಧರಿಸೋನು ಬಂದು ಬಟ್ ಅದ್ ನೆಮ್ಮದಿ ಇದ್ದ ನಪ್ಪಗನೆ ಆ ಗಳಿಸಿನ ವೇಸ್ಟ್